ಓಂ ಶಾಂತಿ. ಮುರಳಿದ ದಿನಾಂಕ ಬಾದುಂಡು 4/5/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 22/2005 ಹೃದಯಪೂರ್ವಕವಾದ ಎನ್ನ ಬಾಬಾ ಬಂದ್ ಮಲ್ಲೆ ಬೊಕ್ಕ ಸರ್ವ ಅವಿನಾಶಿ ಖಜಾನ್ಲೆಗ್ ಮಾಲೀಕಾಲೆ ನಿಶ್ಚಿಂತ ಚಕ್ರವರ್ತಿಯಾಲೆ. ಇನಿ ಭಾಗ್ಯವಿಧಾತ ಬಾಪ್ತಾದ ತನ್ನ ಮಾತ ಜೋಕುಲ್ನ ಮಸ್ತಕದ ಮಧ್ಯುಡು ಭಾಗ್ಯದ ರೈಕೆನ್ ತೂವೊಂದುಲ್ಲೆರು. ಪ್ರತಿಯೊಂಜಿ ಬಾಲ್ಯದ ಮಸ್ತಕಡು ಮೆನ್ಕುನ ದಿವ್ಯ ನಕ್ಷತ್ರದ ರೇಖೆ ತೋಜಿದು ಬರನುಂಡು. ಪ್ರತಿಯೊಂಜಿ ಕನ್ನಡ್ಲ ಸ್ನೇಹ ಬೊಕ್ಕ ಶಕ್ತಿದ ರೇಖೆನು ತೂವೊಂದುಲ್ಲೆರು. ಮೋನೆಡ್ ಶ್ರೇಷ್ಠ ಮಧುರ ವಾಣಿದ ರೇಖೆನು ತೂವೊಂದುಲ್ಲೆರು. ತುಟಿತ ಮಿತ್ ಮಧುರ ಮುಗುಳ್ನಗೆತ್ತ ರೇಖೆ ಮೆನ್ಕೊಂದುಂಡು. ಹೃದಯಡ್ ಹೃದಯ ರಾಮನ ಸ್ನೇಹಡೊಲವಲಿನ ಪುನ ರೇಖೆನು ತೂವೊಂದುಲ್ಲೆರು. ಕೈಟ್ ಸದಾ ಸರ್ವ ಖಜಾನೆರ್ದು ಸಂಪನ್ನಾದು ಪುನ ರೇಖೆನು ತೂವೊಂದುಲ್ಲೆರು. ಕಾರ್ಡ್ ಪ್ರತಿ ಹೆಜ್ಜೆಡ್ ಪದಮ ರೇಖೆನು ತೂವೊಂದುಲ್ಲೆರು. ಓವು ಇತ್ತೆ ನಿಕುಲು ಜೋಕುಲಿಗಿ ಸಂಗಮೆಗೊಟ್ಟು ಭಾಗ್ಯ ಪ್ರಾಪ್ತಿಯಾದುಂಡು. ಇಂಚಿನ ಶ್ರೇಷ್ಠ ಭಾಗ್ಯ ಇಡೀ ಕಲ್ಪಡು ಏರ್ನಲ ಸಹ ಉಪ್ಪುಜಿ. ಇಂಚಿನ ಭಾಗ್ಯನ ಅನುಭವ ಮಲ್ಪೊರ. ಈ ತೊಂಜಿ ಶ್ರೇಷ್ಠ ಭಾಗ್ಯದ ಆತ್ಮೀಯ ನಸೆತ ಅನುಭವನು ಮಲ್ತೊಂದುಲ್ಲರ. ಹೃದಯಡ್ ಸ್ವತವಾದ ವಾಹು ಎನ್ನ ಭಾಗ್ಯನೇ ಪನ್ಪುನ ಗೀತೆ ಪನೊಂದುಂಡು. ಈ ಸಂಗಮಿಗತ ಭಾಗ್ಯ ಅವಿನಾಶಿ ಐನ ಅಂಚಿನ ಭಾಗ್ಯವಾದು ಬುಡುಪುಂಡು ದಯಗ್. ಅವಿನಾಶಿ ಪಾಪನ ಮೂಲಕ ಅವಿನಾಶಿ ಭಾಗ್ಯ ಪ್ರಾಪ್ತಿಯಾದುಂಡು. ಆಂಡ ಈ ಸಂಗಮೆಗೊಟ್ಟೆ ಪ್ರಾಪ್ತಿಯಾಪುಂಡು. ಈ ಸಂಗಮೆಗೊಡ್ಡೆ ಅನುಭೂತಿನು ಮಲ್ಪರು. ಈ ವಿಶೇಷ ಸಂಗಮಿಗತ ಪ್ರಾಪ್ತಿಯ ಮಸ್ತ್ ಶ್ರೇಷ್ಠವಾದುಂಡು. ಇಂಚಿನ ಶ್ರೇಷ್ಠ ಭಾಗ್ಯದ ಅನುಭವ ಸದಾ ಪ್ರಕಟ ಆದುಪ್ಪುಂಡೆ. ಅತ್ತಂಡ ಕೆಲವೊಂದ್ಸರಿ ಗುಪ್ತ, ಅತ್ತಂಡ ಕೆಲವೊಂದ್ಸರಿ ಪ್ರಕಟವಾದುಂಡೆ. ಕೂಡ ಐಕಾದು ಪುರುಷಾರ್ಥದಾದ ಮಲ್ತರು. ಈತ್ ಮಲ್ಲ ಭಾಗ್ಯನು ಪ್ರಾಪ್ತಿ ಮಲ್ತೊಂಡ್ರೆ ಪುರುಷಾರ್ಥ ಈತ್ ಸಹಜವಾಂಡು. ಎನ್ನ ಬಾಬಾ ಪಂದ್ ಕೇವಲ ಮನಸ್ಸರ್ದು ತೆರಿಯೊಂದರು ಗೊತ್ತೊಂದರು ಬೊಕ್ಕ ತನ್ನ ಸ್ವಂತಾದ ಮಲ್ತೊಂದರು. ಯಾನ್ ಬಾಬಾ ಎನ್ನಾರು ಪನ್ಪುನೇನು ಮನಪೂರ್ವಕವಾದ ಗುರುತು ಮಲ್ತರು. ಎನ್ನ ಪಂದು ಒತ್ತೊನ್ನೂನಿ ಪಂದಿತ್ತಂಡ ಅಧಿಕಾರಿ ಆದುಪ್ಪು ನಾವು. ಅಧಿಕಾರಲ ಸಹ ಏತ್ ಮಲ್ಲಾದುಂಡು ಯೋಚನೆ ಮಲ್ಪುಲೆ. ಏರಾಂಡಲ ನಿಕ್ಲೆಗ್ ಎಂಚೆಂಚಿನ ತಿಕ್ಕಂಡು ಪಂದು ಕೇಂಡೆರಡ ಎಂಚಿನ ಪನ್ಪರ್. ಎಂಚಿನನ್ ಪಡೆಯುಡಿತ್ತಂಡ ಐನು ಪಡೆದು ಬುಡಿಯೇ ಪಂದು ಪನ್ಪರತ್ತೆ. ಅಪ್ರಾಪ್ತವಾಯಿನ ವಸ್ತು ಪರಮಾತ್ಮನ ಖಜಾನೆಡ್ ಓಲ ಇಜ್ಜಿ ಪ್ರಾಪ್ತಿ ಸ್ವರೂಪದ ಅನುಭವನು ಮಲ್ತದರೋ ಅತ್ತು ಮಲ್ತೊಂದುಲ್ಲರೋ. ಭವಿಷ್ಯದ ಪಾತೆರ ಬೇತೆ ಈ ಸಂಗಮೆಗೊಟ್ಟು ಪ್ರಾಪ್ತಿ ಸ್ವರೂಪದ ಅನುಭವ ಉಂಡೆ. ಒಂಜು ವೇಳೆ ಸಂಗಮೆಗೊಟ್ಟು ಅನುಭವ ಮಲ್ತಿಜಿ ಬಂದಿತ್ತಂಡ ಭವಿಷ್ಯಡ್ಲ ಸಹ ಮಲ್ಪರ ಸಾಧ್ಯ ಇಜ್ಜಿ ದಯಗ್. ಭವಿಷ್ಯ ಪ್ರಾರಬ್ಧವಾದುಂಡಾಂಡ ಪ್ರಾರಬ್ಧ ಇತ್ತೆದ ಪುರುಷಾರ್ಥದ ಶ್ರೇಷ್ಠ ಕರ್ಮರ್ದು ಆಪುಂಡು. ಕಡೇಟ ಅನುಭವ ಸ್ವರೂಪಾದು ಬುಡುಪತ್ತೆ ಪಂಡತ್. ಸಂಗಮ ಯುಗತ ಮಸ್ತ್ ಕಾಲದ ಅನುಭವನೇ ಪ್ರಾರಬ್ಧವಾದುಂಡು. ಜೀವನ್ ಮುಕ್ತಿದ ವಿಶೇಷ ಅನುಭವ ಇತ್ತೆದಾದುಂಡು. ನಿಶ್ಚಿಂತ ಚಕ್ರವರ್ತಿ ಆಪನ ಅನುಭವ ಇತ್ತೆದಾದುಂಡು. ಆಯ್ನರ್ದವರ ಮಾತ್ರಲ ನಿಶ್ಚಿಂತ ಚಕ್ರವರ್ತಿ ಆದುಲ್ಲರೋ ಅತ್ತು ಚಿಂತೆ ಉಂಡು. ಏರು ನಿಶ್ಚಿಂತ ಚಕ್ರವರ್ತಿ ಆದುಲ್ಲರು ಅಂಚಿನಕುಲು ಕೈದೆರ್ಪುಲೆ ಆದುಲ್ಲರೋ ಅತ್ತು ಆವೊಂದುಲ್ಲರು ಆದುಲ್ಲರತ್ತೆ. ಚಿಂತೆದಯಗ್ ಏ ಪದಾತನ ಜೋಕುಲಾದು ಬುಡ್ಪಾರ ಬಂದಿತ್ತಂಡ ಚಿಂತೆದಾದವರಿಂದು ಎನ್ನ ಬಾಬಾ ಪಂದು ಒತ್ತೊಂಡರು ಬೊಕ್ಕ ಚಿಂತೆದ ಮಸ್ತ್ ಮಂಕರಿ ಅತ್ತಂಡ ಪುದೆನು ಜಪುಡ ಉಂಡರು. ಪುದೆಲ ಜತದು ಪೋಂಡು ಪುದೆ ಉಂಡ ಪ್ರಕೃತಿದ ಗೊಬ್ಬುನು ಸಹ ತೂಪರು, ಮಾಯದ ಗೊಬ್ಬುನು ಸಹ ತೂಪರು. ಆಂಡ ನಿಶ್ಚಿಂತ ಚಕ್ರವರ್ತಿಯಾದ ಸಾಕ್ಷಿಯಾದ ಗೊಬ್ಬುನು ತೂಪರ. ಪ್ರಪಂಚದ ಕುಲಾಂಡಲ ಪೋಡಿಯರು ಎಂಚಿನ ಆಪುಂಡೋ ಗೊತ್ತಿಜ್ಜಿ ನಿಕ್ಲೆಗ್ ಈ ರೀತಿ ಪೋಡಿಗೆ ಆಪುಂಡೆ ಪೋಡಿಯೊಂದುಲ್ಲರ. ಎಂಚಿನ ಆಪುಂಡೋ ಅವು ಎಡ್ಡೆರ್ದುಲ ಎಡ್ಡೆನೆ ಆಪುಂಡು ಪನ್ಪುನ ನಿಶ್ಚಿತವಾದುಂಡೆ. ದೇಪಂಡ ತ್ರಿಕಾಲದರ್ಶಿಯಾದ ಪ್ರತಿಯೊಂಜಿ ದೃಶ್ಯನು ತೂಪರು. ಇನಿ ಎಂಚಿನಾದುಂಡು ಎಲ್ಲ ಎಂಚಿನ ಆಪುಂಡೋ ಐನು ಎಡ್ಡೆ ತೆರಿಯೊಂದರು. ಜ್ಞಾನಪೂರ್ಣ ಆದುಲ್ಲರತ್ತೆ. ಸಂಗಮದ ಬೊಕ್ಕ ಎಂಚಿನಾಯರುಂಡು ನಿಕ್ಲ ಮಾತೆರ್ನಲ ಎದುರು ಸ್ಪಷ್ಟವಾದುಂಡತ್ತೆ. ಹೊಸ ಯುಗ ಬರುಡಾಪುಂಡು. ಪ್ರಪಂಚದಕುಲು ಹೊಸ ಯುಗ ಬರ್ಪುಂಡೆ ಪಂಡ್ ಕೇನ್ವೀರು ಬರ್ಪುಂಡೆ. ಐನರ್ದವರ ನಿಕುಲು ದಾದ ಪನ್ಪರು ಬತ್ತದೇ ಬರ್ಪುಂಡು ಪಂದು ಪನ್ಪರತ್ತೆ. ಐನರ್ದವರ ಎಂಚಿನ ಆಪುನು ಪನ್ಪುನ ಪ್ರಶ್ನೆ ಇಜ್ಜಿ ಸ್ವರ್ಣಿಮಗ ಬರ್ಪುಂಡು ಪನ್ಪುನಲ್ಲ ತೇರಿದಂಡು. ರಾತ್ರಿ ಎರ್ದು ಬೊಕ್ಕ ಇತ್ತೆ ಸಂಗಮ ಪ್ರಭಾತ ಅಮೃತ ವೇಳೆಯಾದುಂಡು. ಅಮೃತ ವೇಳೆರ್ದು ಬೊಕ್ಕ ದಿನ ಬರುಡಾಪುಂಡು. ಏರೆಗ್ ಮಾತ ನಿಶ್ಚಯ ಉಂಡು ಆಕುಲು ನಿಶ್ಚಿಂತೆರು. ಒವ್ವೇ ಚಿಂತೆ ಇಜ್ಜಿ ನಿಶ್ಚಿಂತೆರು. ವಿಶ್ವದ ರಚಯಿತನ ಮೂಲಕ ರಚನೆದ ಸ್ಪಷ್ಟ ಜ್ಞಾನ ತೆಗೆದು ಬಿಡ್ತನು.
ಬಾಪ್ತಾದ ತೂವೊಂದುಲ್ಲೆರು ಮಾತ ಜೋಕುಲು ಸ್ನೇಹದ ಸಹಯೋಗದ ಬೊಕ್ಕ ಸಂಪರ್ಕದ ಪ್ರೀತಿಡು ಬಂದಿತಾದ ಆ ಒಂದು ತಮ್ಮ ಇಲ್ಲಗ ಮುಟ್ಟದು ಬಿಡ್ತೇರು. ಬಾಪ್ತಾದ ಮಾತ ಸ್ನೇಹಿ ಜೋಕುಲೆಗ್ ಸಹಯೋಗಿ ಜೋಕುಲೆಗ್ ಸಂಪರ್ಕ ಬರ್ಪುನಂಚಿನ ಜೋಕುಲೆಗ್ ತನ್ನ ಅಧಿಕಾರವನ್ನು ದೇತೊಂಡ್ರೆ ತನ್ನ ಇಲ್ಲಲು ಮುಟ್ಟು ನೇರ್ದವರ ಅಭಿನಂದನೆಯನ್ನು ಕೊರನುಲ್ಲೇರು. ಐಕಾದು ಶುಭಾಶಯಗಳು ಬಾಪ್ತಾದಾಗ ಜೋಕ್ಲೇರ್ದಲ ಹೆಚ್ಚ ಪ್ರೀತಿ ಉಂಡು ಅತ್ತು ಜೋಕ್ಲೆಗ್ ಬಾಪ್ತಾದನ ಜೊತೆ ಜಾಸ್ತಿ ಉಂಡು ಏರ್ನವು ಜಾಸ್ತಿ ಉಂಡು ನಿಖಲ್ನವು ಅತ್ತು ಬಾಬನಾದುಂಡು ಬಾಬನ ಮಿತ್ತು ಜೋಕ್ಲೆಗ್ ಹೆಚ್ಚ ಪ್ರೀತಿ ಉಂಡು ಬಂದು ಪನ್ಪ ತೂಲೆ ಜೋಕ್ಲೆಗ್ ಪ್ರೀತಿ ಉಂಡು ಆಯ್ನರ್ದವರ ಒಲ್ಪೊಡ್ದು ಬತ್ತದ ಮುಟ್ಟುದರತ್ತೆ ಏತು ದೇಶರ್ದು ಬೈದರ್ ಐವ ದೇಶರ್ದು ಬೈದೇರು ಆಂಡ ಮಾತಿರ್ದಲ ದೂರೊಡ್ದು ಏರು ಬೈದೇರು ಅಮೇರಿಕದಕ್ಕಲು ದೂರೊಡ್ದು ಬೈದೇರೆ ನಿಕುಲು ಸಹ ದೂರೊಡ್ದು ಬೈದರ್ ಅಂಡ ಬಾಪ್ತಾದ ಪರಮಧಾಮೊಡ್ದು ಬೈದೇರು ಐಕೆ ಹೋಲಿಕೆ ಮಲ್ತರಡ ಅಮೇರಿಕ ಏತು ದೂರ ಉಂಡು ಅತ್ತು ಪರಮಧಾಮ ದೂರ ಉಂಡು ಬಾಪ್ತಾದ ಮಾತಿರ್ದಲ ದೂರ ದೇಶದ ರಾದುಳ್ಳೇರು ಜೋಕುಲು ನೆನಪು ಮಲ್ಪೇರು ಬೊಕ್ಕ ಬಾಬಾ ಪ್ರತ್ಯಕ್ಷವಾದ ಬಿಟ್ಪೇರು ಈತ ಬಾಬಾ ಜೋಕ್ಲೇರ್ದು ಎಂಚಿನ ಇಷ್ಟ ಮಲ್ಪೇರು ಬಂದು ಕೇನೊಂದುಲ್ಲರತ್ತೆ ಬಾಬಾ ಎಂಚಿನ ಇಷ್ಟ ಮಲ್ಪೇರು ಐನೆಡ್ದವರ ಬಾಪ್ತಾದ ಮಧುರಾತಿ ಮಧುರ ಜೋಕ್ಲೇರ್ದು ಒರಿ ಬಾಲೆಲ ಸ್ವರಾಜ್ಯಾಧಿಕಾರಿ ರಾಜ ಅವಡು ಬಂದು ಇಷ್ಟ ಮಲ್ಪೇರು ಮಾತೆರ್ಲ ರಾಜರಾದುಲ್ಲರ ಸ್ವರಾಜ್ಯ ಉಂಡೆ ಸ್ವಯಂ ನಮಿತ್ ರಾಜ್ಯ ಅಂತೂ ಉಂಡತ್ತೆ ಏರು ಸ್ವರಾಜ್ಯಾಧಿಕಾರಿ ರಾಜ ಆದುಲ್ಲೆ ಬಂದು ತೆರಿದೇರು ಅಂಚಿನಕಲು ಕೈನು ತೆರ್ಪುಲೆ ಮಸ್ತ್ ಎಡ್ಡೆವು ಬಾಪ್ತಾದಾಗ ಜೋಕ್ಲೆನ್ನು ತೂದು ಪ್ರೀತಿ ಬರ್ಪುನು ದಯಪಂಡ ದುಃಖ ಶಾಂತಿರ್ದು ದೂರ ರಾಜ್ಪಥ ಮೂಜಿ ಜನ್ಮರದು ಮಸ್ತ್ ಕಷ್ಟ ಮಲ್ತೆರು ಪ್ರತಿಯೊಂಜಿ ಬಾಲೆಲ ಸಹ ಇತ್ತೆ ಸ್ವರಾಜ್ಯ ಅಧಿಕಾರಿ ಅವಡು ಬಂದು ಬಾಬಾ ಇಷ್ಟ ಮಲ್ಪೇರು ಮನಸ್ಸು ಬುದ್ಧಿ ಸಂಸ್ಕಾರಗೋ ಮಾಲೀಕ ಆದುಲ್ಲೇರು ರಾಜರಾದುಲ್ಲೇರು ಏಪ ಬೋಡೋ ಒಲ್ಪ ಬೋಡೋ ಎಂಚ ಬೋಡೋ ಅಲ್ಪ ಮನಸ್ಸು ಬುದ್ಧಿ ಸಂಸ್ಕಾರವನ್ನು ಪರಿವರ್ತನೆ ಮಲ್ತೊಂಡ್ರೆ ಸಾಧ್ಯ ಅವಡು ಒತ್ತಡ ಮುಕ್ತ ಜೀವನದ ಅನುಭವ ಸದಾ ಪ್ರತ್ಯಕ್ಷ ಆದ ಪಡು ಕೆಲವೊಂದ್ಸರಿ ಗುಪ್ತವಾದ ಬುಡ್ಪುಂಡು ಇನ್ನೆಲ್ಲ ಸಹ ಬಾಪ್ತಾದ ತೂಪೇರು ಇಂದೇನು ಮಲ್ಪೆರ ಬಲ್ಲಿ ಬಂದು ಯೋಚನೆ ಮಲ್ಪೇರು ಇಂದು ಸರಿಯಾದುಂಡು ಇಂದು ತಪ್ಪಾದುಂಡು ಬಂದು ಯೋಚನೆ ಮಲ್ಪೇರು ಅಂಡ ಸ್ವರೂಪಡು ಕನಪುಜೇರು ಯೋಚನೆ ಮಲ್ಪುನಿ ಪಂಡ ಗುಪ್ತವಾದ ಉಪ್ಪು ನಾವು ಸ್ವರೂಪಡು ಕನಪು ನಾವು ಪಂಡ ಪ್ರತ್ಯಕ್ಷ ಆದ ಉಪ್ಪು ನಾವು ಸಮಯಕ್ಕೋಸ್ಕರ ನಿರೀಕ್ಷಣೆ ಮಲ್ಪುಜಿರುತ್ತೆ ಕೆಲವೊಂದ್ಸರಿ ಈ ರೀತಿ ಮಲ್ಪೇರು ಆತ್ಮಿಕ ವಾರ್ತಾಲಾಪ ಮಲ್ಪೇರತ್ತೆ ಅಪಗ ಕೆಲವು ಜೋಕುಲು ಸಮಯ ಬಣ್ಣಗ ಸರಿಯಾದ ಬಿಟ್ಟು ಬಂದು ಪನ್ಪೇರು ಸಮಯ ತಮ್ಮ ರಚನೆಯಾದುಂಡು ಮಾಸ್ಟರ್ ರಚಯಿತರ್ತೆ ಐನೆರ್ದವರ ಮಾಸ್ಟರ್ ರಚಯಿತರು ರಚನೆದ ಆಧಾರದ ಲೆಕ್ಕ ನಡಪುಜೇರು ಸಮಯದ ಸಮಾಪ್ತಿಯನ್ನು ನಿಖಲು ಮಾಸ್ಟರ್ ರಚಯಿತರು ಕೈತಲ್ಗು ಕನವುಡು ಒಂಜಿ ಸೆಕೆಂಡ್ ಮನಸ್ಸಿಗೆ ಮಾಲೀಕಾದ ಆದೇಶ ಕೊರ್ರೆ ಸಾಧ್ಯ ಉಂಡೆ ಮನಸ್ಸನ್ನು ಏಕಾಗ್ರ ಮಲ್ಪೆರ ಸಾಧ್ಯ ಉಂಡೆ ಬಿಂದುನ್ ದಿಯರೆ ಸಾಧ್ಯ ಉಂಡು ಅಥವಾ ಬಿಂದುನ್ ದಿಯರೆ ಪೋಯರಡ ಅವು ಕೂಡ ಪ್ರಶ್ನಾರ್ಥಕ ಚಿಹ್ನೆಯಾದ ಬಿಡ್ಕೊಂಡೆ ಎಂಚಿನ ದಯಗೆ ಎಂಚ ಇಂದು ದಾದ ಔದಾದ ಆಶ್ಚರ್ಯ ಸೂಚಕಲ ಉಪ್ಪೆರಬಲ್ಲಿ ಒಂಜಿ ಸೆಕೆಂಡ್ ಬಿಂದು ಆದ ಬಿಡ್ಲೆ ಬೇತೆ ಹೂವೆ ಪರಿಶ್ರಮ ಇಜ್ಜಿ ಬಂದ ಶಬ್ದವನ್ನು ಕೇವಲ ಅಭ್ಯಾಸಡು ಕನ್ಲೆ ಪಾಯಿಂಟ್ ಆಪುನವು ಬಿಂದು ಸ್ವರೂಪ ಆಪುನವು ವ್ಯರ್ಥಗು ಬಿಂದುನು ದೀವೋಡು ಬೊಕ್ಕ ವಾ ಮಹಾವಾಕ್ಯವನ್ನು ಕೇನುವರು ಆ ಪಾತೆರದ ಮಿತ್ತು ವಿಚಾರ ಮಲ್ಪೊಡು ಬೊಕ್ಕ ಹೂವೆ ಕಷ್ಟೆಜ್ಜಿ ಮಹಾವಾಕ್ಯವನ್ನು ನೆನಪು ದೀವೊಲ್ಲೆ ಬಿಂದುನು ಪಾಡ್ಲೆ ಬಿಂದು ಆದ ಬಿಡ್ಲೆ ಈ ಅಭ್ಯಾಸವನ್ನು ಇಡೀ ದಿನೊಟ್ಟು ಮಧ್ಯೊಡು ಏತೆ ಬಿಡು ಪುರ್ಸೊತ್ತು ಇಜ್ಜಂದು ಎತ್ತುಂಡಲ ಸಹ ಪ್ರಯತ್ನ ಮಲ್ಪಲೆ ಒಂಜಿ ಸೆಕೆಂಡ್ ಬಿಂದು ಏರೆ ಸಾಧ್ಯ ಉಂಡೆ ಒಂಜಿ ಸೆಕೆಂಡ್ ಬಿಂದು ಒಂದಿಯರೆ ಸಾಧ್ಯ ಉಂಡೆ ಏಪ ಈ ಅಭ್ಯಾಸ ಆಪನು ಕೂಡ ಅಭ್ಯಾಸ ಮಲ್ಪನಿಡ್ದವರ ಅಂತಿಮ ಸಮಯಡು ಪೂರ್ಣ ವಿರಾಮ ಒಂದಿಯರೆ ಸಾಧ್ಯ ಅದು ಪಾಸ್ವಿತಾನರ್ ಆದು ಬಿಡ್ಪರು ಇಂದುವೇ ಪರಮಾತ್ಮನ ಪಾಲನೆ ಇಂದುವೇ ಪರಮಾತ್ಮನ ವಿದ್ಯೆ ಅದೊಂದು ಏರು ಮಾತ ಬೈದರು ಸುರುತ್ತ ಸರಿ ಬರ್ಪುನಕ್ಲಾದು ಪೋ ಸುರುತ್ತ ಸರಿ ಮಿಲನ ಮಲ್ಪರೆಗೋಸ್ಕರ ಏರು ಮಾತ ಬೈದರು ಆಕಲು ಕೈದೆರುಪುಲಿ ಮಸ್ತ್ ಜನ ಬೈದೇರು ಮಾತೆರೆಗ್ಲ ಸ್ವಾಗತ ಎಂಚ ಇತ್ತೆ ಸುರುತ್ತ ಸರಿ ಬೈದರು ಅವೇ ರೀತಿ ಸುರುತ್ತ ನಂಬರ್ನು ದೇತನೋಡು ಐಕ ಅವಕಾಶಲ ಉಂಡು ಎಂಕ್ಲಂತೂ ಇತ್ತೆತ್ತ ನಲ್ಲ ಸುರುತ್ತ ಸರಿ ಬೈದ ಎಂಕ್ಲೆರ್ದಲ ಸುರುಕು ಆಕುಲು ಮಸ್ತ್ ಜನ ಎತ್ತೆರು ಬಂದು ನಿಕುಲು ಯೋಚನೆ ಮಲ್ಪರು ಅಂಡ ನಾಟಕಡು ಲಾಸ್ಟ್ ಸೋ ಫಾಸ್ಟ್ ಬರ್ಪುನ ಅವಕಾಶನು ದೀವಡಾಪುನು ಅವಕಾಶ ಉಂಡು ಬೊಕ್ಕ ಚಾನ್ಸ್ನು ದೇತನು ನಕ್ಲೆಗ್ ಬಾಪ್ತಾದ ಚಾನ್ಸ್ಲರ್ ಬಂದು ಪನ್ಪ ಐನೆರ್ದವರ ಚಾನ್ಸ್ಲರ್ ಆದ ಚಾನ್ಸಲರ್ ಅವಡಾಪಂಡೆ ಏರು ಆಪ ಬಂದು ತೆರಿವರು ಆಕಲು ಕೈಂದೆರ್ಪುದು ಆಪರ ಶುಭಾಶಯಲು ಬಾಪ್ತಾದ ತೂತರು ಮುಲ್ಪ ಏರು ಮಾತ ಬೈದಿರೋ ಮಾತೆಲ್ಲ ಕೈನು ದೆರ್ತೊಂದುಲ್ಲೇರು ಮಸ್ತ್ ಜನ ದೆರ್ತೆರು ಶುಭಾಶಯಲು ಬಾಪ್ತಾದ ನಿಕಲು ಮಾತ ಬರ್ಪುನ ಮಧುರಾತಿ ಮಧುರ ಪ್ರಿಯಾತಿ ಪ್ರಿಯ ಜೋಕ್ಲಿನ ವಿಶೇಷವಾದ ನೆನಪು ಮಲ್ತೊಂದುಲ್ಲ ದಯಗೆ
ನಿಮಂತ್ರಣ ದಯ ಕೊಡ್ತಾ ತೆರೀರೆ ತುಲೆ ನಿಮಂತ್ರಣ ಅಂತೂ ಮಸ್ತ್ ಜನಕ್ಕೆ ತಿಕ್ಕದು ನಾನ್ನ ನಿಕ್ಕಲು ಬತ್ತದ ಮುಟ್ಟುತ್ತಾರೆ. ಬಾಪ್ತಾದ ದಯಗ ನೆನಪು ಮಲ್ತದ ದಯ ಪಂಡ ಬಾಪ್ತಾದಾಗ ಗೊತ್ತುಂಡು ಇರು ಮಾತೆರ್ಲ ಬೈದರು ಅಕ್ಲು ಸ್ನೇಹಿ ಸಹಯೋಗಿ ಇರ್ದು ಸಹಜ ಯೋಗಿ ಆಪುನ ಕ್ವಾಲಿಟಿ ಆದುಲ್ಲಿರು. ಒಂಚು ವೇಳೆ ಸಾಹಸನು ದೀಯರಡ ನಿಕಲು ಸಹಜ ಯೋಗಿಯಾದ ಬೇತೆಕ್ಲಿಗಳ ಸಹಜ ಯೋಗದ ಸಂದೇಶಿಯಾದ ಸಂದೇಶನು ಕೊರ್ರೆ ಸಾಧ್ಯ. ಸಂದೇಶ ಕೊರ್ಪರ ಬಂದಿತ್ತಂಡ ಭಗವಂತನ ಸಂದೇಶ ಪುತ್ರ ಅದು ಪುನಃ ಆತ್ಮನು ದುಃಖ ಶಾಂತಿರ್ದು ಬಿಡ್ಪಾನವು ಮಾತೆರ್ಲ ತಮ್ಮ ಸಹೋದರ ಸಹೋದರಿಯರೇ ಅತ್ತೆ ಆಯ್ನಿರ್ದವರು ತಮ್ಮ ಸಹೋದರ ಸಹೋದರಿಯರಿಗೆ ಈಶ್ವರ್ಯ ಸಂದೇಶನು ಕೊರ್ಲೆ ಪಂಡ ಮುಕ್ತಾದ ಮಲ್ಪಲೆ ಆಯ್ನಿರ್ದವರ ಮಸ್ತ್ ಆಶೀರ್ವಾದಲು ತಿಕ್ಕೊಂಡು ಓವೇ ಆತ್ಮನು ದುಃಖ ಶಾಂತಿರ್ದು ಬುಡ್ಪವನಿರ್ದ ಮಸ್ತ್ ಆಶೀರ್ವಾದಲು ತಿಕ್ಕೊಂಡು ಬೊಕ್ಕ ಆಶೀರ್ವಾದ ತಿಕ್ಕುನಿರ್ದವರ ಅತೀಂದ್ರದ ಸುಖ ಆಂತರಿಕ ಕುಶಿತ ಮಸ್ತ್ ಅನುಭವ ಆಪುನು ದಯಗ್ ದಯಪಂಡ ಖುಷಿನ ಪಟ್ಟುದರತ್ತೆ ಐನಿರ್ದವರ ಖುಷಿನ ಪಟ್ಟುನಿರ್ದವರ ಖುಷಿ ಜಾಸ್ತಿ ಆಪುನು ಮಾತೆಲ್ಲ ಖುಷಿ ಆದುಲ್ಲರ ಪಂದು ವಿಶೇಷವಾದ ಬಾಪ್ತಾದ ಅತಿಥಿನೊಟ್ಟಿಗೆ ಕೇನುಜೇರು ಅಧಿಕಾರಿನೊಟ್ಟಿಗೆ ಕೇನು ನಿಕ್ಲೇನು ಅತಿಥಿ ಪಂದು ತೆರಿಯನೊಚ್ಚಿ ಅಧಿಕಾರಿ ಆದುಲ್ಲರ ಐನಿರ್ದವರ ಮಾತೆಲ್ಲ ಖುಷಿ ಆದುಲ್ಲರ ನೀಕುಲು ಬರ್ಪುನಂಚಿನ ಜೋಕುಲನೊಟ್ಟಿಗೆ ಕೇನೊಂದುಲ್ಲ ಅತಿಥಿಲು ಪಂದು ಪುದರ್ಗ್ ಮಾತ್ರನೇ ಪನೋಡಾಪುಂಡು ಆಂಡ ನೀಕುಲು ಅತಿಥಿಲತ್ತು ಮಹಾನಾದು ಮಲ್ಪುನಕ್ಲಾದುಲ್ಲರ ಐನಿರ್ದವರ ಮಾತೆಲ್ಲ ಖುಷಿ ಆದುಲ್ಲರ ಖುಷಿ ಆದಿತ್ತೆರಡ ಕೈನು ಕದ್ದಲೆ ಇತ್ತೆಂತು ಖುಷಿ ಆದುಲ್ಲರು ಪೋದು ಎಂಚಿನ ಮಲ್ಪರು ಖುಷಿನ ಪಟ್ಟೊರತ್ತೆ ಮಾತೆರೆಗ್ಲ ಹೆಚ್ಚಾದ ಖುಷಿನ ಪಟ್ಟಲೆ ಏತು ಪಟ್ಟೋರು ಆತು ವೃದ್ಧಿ ಆಪುಂಡು ಸರಿಯೇ ಎಡ್ಡೆವು ಮಾತೆರ್ಲ ತಾಟಿನ ಬಿಟ್ಟೀರು ಮಾತೆರ್ಲ ಹೆಚ್ಚಾದ ತಾಟಿ ಬಿಟ್ಟೀರು ಎಂಚ ಇತ್ತೆ ಮಾತೆರ್ಲ ತಾಟಿನ ಬಿಟ್ಟರೋ ಅಂಚನೆ ಸದಾ ಖುಷಿತ ತಾಟಿ ಏಪಲ ನಿಕ್ಲು ಅದೇ ಅವು ಅದೇ ಮೊಳಗೊಂದುಪ್ಪಡು ಬಾಪ್ತಾದ ಸದಾ ಶಿಕ್ಷಕಿ ಸಹೋದರಿಯರಿಗೆ ತೆರಿಪವಿರು ಟೀಚರ್ಸ್ ಪಂಡ ತಮ್ಮ ಟೀಚರ್ಸ್ ಪಂಡ ಮೋನೆಡ್ದು ಫ್ಯೂಚರ್ ಭವಿಷ್ಯ ತುಜ್ಪವನಕ್ಲಾದುಲ್ಲೇರು ಇಂಚಿನ ಟೀಚರ್ಸ್ ಆದುಲ್ಲರತ್ತೆ ನಿಕ್ಲೆನ್ ತೂವನ್ಲೆ ಸ್ವರ್ಗದ ಸುಖದ ಅನುಭೂತಿ ಅವಡು ಶಾಂತಿದ ಅನುಭೂತಿ ಅವಡು ನಡತೊಂದು ತಿರುಗೊಂದು ಪರಿಸ್ಥಿತಿಲು ತೋಜಿದು ಬರಡು ಇಂಚಿನ ಟೀಚರ್ಸ್ ಆದುಲ್ಲರತ್ತೆ ಎಡ್ಡೆವು ಪ್ರವೃತ್ತಿ ದುಪ್ಪುನಕ್ಲಾದುಪ್ಪು ಸೇವೆಗೆ ನಿಮಿತ್ತ ಆದುಪ್ಪು ಅಂಡ ಮಾತೆರ್ಲ ಬಾಪ್ತಾದನ ಸಮಾನಾಪನಂಚಿನ ನಿಶ್ಚಯ ಬುದ್ಧಿ ವಿಜಯ ಆದುಲ್ಲೇರು ಎಡ್ಡೆವು ನಾಲ್ಕು ಕಡೆತ ಸಾಕಾರ ರೂಪೊಡು ಎದುರುಡು ಉಪ್ಪುನಂಚಿನಕ್ಲೆಗೆ ಅತ್ತನ ದೂರಡು ಕುಲ್ದು ಹೃದಯಗ ಕೈತಲ ಆಪುನಂಚಿನಕ್ಲೆಗೆ ಇಂಚಿನ ಸದಾ ಶ್ರೇಷ್ಠ ಭಾಗ್ಯವಾನ ಆತ್ಮಲಿಗೆ ಸದಾ ನಿಮಿತ್ತಾದ ನಿರ್ಮಾಣ ಕಾರ್ಯ ಸಫಲ ಮಲ್ಪುನಂಚಿನ ವಿಶೇಷ ಆತ್ಮಲಿಗೆ ಸದಾ ಬಾಬನ ಸಮಾನಾಪನ ಉಮ್ಮಂಗ ಉತ್ಸಾಹಡು ದುಂಬು ಪೋಪುನಂಚಿನ ಸಾಹಸವಂತ ಜೋಕ್ಲೆಗೆ ಸದಾ ಪ್ರತಿ ಹೆಜ್ಜೆಡು ಪದಮದ ಸಂಪಾದನೆ ಜಮ ಮಲ್ಪುನಂಚಿನ ಪ್ರಪಂಚಡು ಮಸ್ತ್ ಮಸ್ತ್ ಪದಮದ ಧನವಂತರು ಕಾಸು ಜಿಂಜಿನಂಚಿನ ಆತ್ಮಲಿಗೆ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ಡಬಲ್ ವಿದೇಶಿ ನಿಮಿತ್ತಾಪನಂಚಿನ ಮಲ್ಲ ಅಕ್ಕನೊಟ್ಟಿಗೆ ಎಡ್ಡೆವು ಸೇವೆದ ಸಾಕ್ಷಿನ ಕೊಳಂದುಲ್ಲರು ಇಂದಿರ್ದೆ ಧ್ವನಿ ಪರಡುಂದು ಅನುಭವ ಪನ್ಪುನಿರ್ದವರ ಬೇತೆಕ್ಲ ಅನುಭವ ಹೆಚ್ಚಾಪುನು ಐನಿರ್ದವರ ಬಾಪ್ತಾದ ಖುಷಿಯಾದುಲ್ಲೇರು ವಿದೇಶ ರೂಪನ ಸೇವೆಡ್ಲ ನಿಮಿತ್ತಾಪನಂಚಿನ ಎಡ್ಡೆ ಉಮ್ಮಂಗ ಉತ್ಸಾಹದ್ದು ಸೇವೆಡ್ ತತ್ಪರಾದುಲ್ಲರು ಈ ದೇಶರ್ದೇ ಪೋತೆರು ಆಂಡ ವಿದೇಶದಕ್ಲ ಸೇವೆಗೆ ಇಂಚನೆ ನಿಮಿತ್ತಾದು ಈ ಮುಲ್ಪ ಉಪ್ಪುನಕ್ಲ ನಂಚ ಮಲ್ತೊಂದುಲ್ಲೇರು ನಿಖಲ್ನಕ್ಕಲು ಪಂಡು ಭಾವನೆ ಕಣೈದರು ಕೂಡ ಮಾತೆನೊಟ್ಟಿಗೆಲ್ಲ ಆ ಭಾವನೆ ಉಂಡು ಓರಿನೊಟ್ಟಿಗೆ ಹತ್ತು ಲಂಡನ್ ದಕ್ಲ ಪ್ರತಿ ಹತ್ತಂಡು ಅಮೇರಿಕಾದಕ್ಲ ಪ್ರತಿ ಹತ್ತು ಬೇಹದ್ದದ ಸೇವಾಧಾರಿಯಾದುಲ್ಲಿರು ಜವಾಬ್ದಾರಿ ಅಂತೂ ವಿಶ್ವದ್ದಾದುಂಡತೆ ಆಯ್ನಿರ್ದವರ ಬಾಪ್ತಾದ ಶುಭಾಶಯನು ಕೊರನುಲ್ಲೇರು ಮಲ್ತೊಂದುಲ್ಲೇರು ದುಂಬು ನಲ್ಲ ಹೆಚ್ಚ ರಾಪರು ಅಂಚನೆ ರಾಪ ಒಂದು ಉಪ್ಪರು ವೈಯಕ್ತಿಕ ಭೇಟಿ ಮಾತೆರ್ಲ ಹೋಳಿ ಬೊಕ್ಕ ಹ್ಯಾಪಿ ಹಂಸ ಆದುಲ್ಲರತೆ ಹಂಸದ ಕೆಲಸ ಇಂಚಿನಾದೊಂದು ಹಂಸಡು ನಿರ್ಣಯ ಶಕ್ತಿ ಮಸ್ತ್ ಉಪ್ಪುಂಡು ಐನಿರ್ದವರ ಅನ್ನಿಕುಲು ಪವಿತ್ರ ಸಂತೋಷ ಆದುಪ್ಪುನ ಹಂಸಲು ವ್ಯರ್ಥನು ಸಮಾಪ್ತಿ ಮಲ್ಪುನಂಚಿನ ಬೊಕ್ಕ ಸಮರ್ಥಾದ ಮಲ್ಪುನಂಚಿನಕ್ಲಾದುಲ್ಲರು ಮಾತೆರ್ಲ ಸಂತೋಷವಾದುಲ್ಲರತೆ ಸದಾ ಕಾಲದ ಖುಷಿ ಉಂಡತೆ ಸದಾ ಹ್ಯಾಪಿ ಖುಷಿಯಾದುಲ್ಲರು ಇತ್ತೆ ಅಪಗ ದುಃಖನು ಬರ್ರೆ ಬುಡೊಚ್ಚಿ ದುಃಖೋಗು ವಿಚ್ಛೇದನೆ ಕೊರ್ದು ಬುಡ್ಲೆ ಅಪಗಾತೆ ಬೇತೆಗಲ್ನ ದುಃಖನು ದೂರ ಮಲ್ಪರೆ ಸಾಧ್ಯತೆ ಐನಿರ್ದವರ ದುಃಖಿಯಾದ ಬೊಕ್ಕ ಸುಖನು ಕೊರ್ಲೆ ಈ ಕೆಲಸನು ಮಲ್ತೊಂದುಲ್ಲರತ್ತೆ ಮುಲ್ಪೊಡ್ದು ವಾ ಸುಖ ತಿಕ್ಕುದುನು ಐನು ಜಮ ಮಲ್ತೊಲ್ಲೆ ಎ ಪಾಂಡಲ ಇಂಚಿನ ಆಂಡಲ ಬಾಬಾ ಮಧುರ ಬಾಬಾ ದುಃಖನು ದೆತೊನೊಂದು ಬುಡ್ಲೆ ಪಂದು ಪನ್ಲೆ ತಮ್ಮ ಕೈತಲು ದೀವನೊಡ್ಚಿ ಹಾಲು ವಸ್ತುನು ದೀವನೊಡಾಪುಂಡದಾನೆ ದುಃಖ ಅಂತೂ ಕೊಳಕಾದುಂಡತ್ತೆ ಐನಿರ್ದವರ ದುಃಖನು ದೆತ್ತು ಪಾಡ್ಲೆ ಸುಖಿಯಾಲೆ ಐನಿರ್ದವರ ಇಂದು ಆದೊಂದು ಸುಖಿಯಾದ ಪುನಕ್ಲ ಗ್ರೂಪು ಬೊಕ್ಕ ಸುಖದಾಯಿ ಗ್ರೂಪು ನಡತೊಂದು ತಿರುಗೊಂದು ಸುಖ ಕೊರ್ಪರು ನಿಕ್ಲೆಗೆ ತೊಂಜಿ ಆಶೀರ್ವಾದ ತಿಕ್ಕುನು ಐನಿರ್ದವರ ಈ ಗ್ರೂಪ್ ಆಶೀರ್ವಾದಗೂ ಪಾತ್ರ ಆದುಲ್ಲೇರು ಖುಷಿಯಾದುಲ್ಲರತ್ತೆ
ಈತೆ ತೇಳ್ತಂದುಪ್ಪುಲೆ ಮುಗುಲ್ನಾಗೆ ಉಪ್ಪಾಡು ಖುಷಿಟ್ಟು ನರ್ತನ ಮಲ್ಪುಲೆ ವರದಾನ ನೆನಪು ಬೊಕ್ಕ ಸೇವೆದ ಬ್ಯಾಲೆನ್ಸ್ ಮೂಲಕ ಏರುಣ ಕಳೆತ ಅನುಭವ ಮಲ್ಪುನ ಅಂಚಿನ ರಾಜ್ಯ ಅಧಿಕಾರಿ ಭವ. ನೆನಪು ಬೊಕ್ಕ ಸೇವೆದ ಬ್ಯಾಲೆನ್ಸ್ ಉಪ್ಪುನಗ ಪ್ರತಿ ಹೆಜ್ಜೆಡು ಏರುನ ಕಳೆತ ಅನುಭವ ಮಲ್ತೊಂದುಪ್ಪೆರು. ಪ್ರತಿ ಸಂಕಲ್ಪಡು ಸೇವೆ ಎತ್ತುಂಡ ಬೆರ್ತೊರ್ದು ಬಿಡುಗಡೆ ಆಪರು. ಸೇವೆ ಜೀವನದ ಒಂಜಿ ಅಂಗವಾದ ಬುಡ್ಪುಂಡು. ಇವಾ ರೀತಿ ಶರೀರಗು ಮಾತ ಅಂಗೋಲು ಅವಶ್ಯಕತೆ ಉಂಡು. ಅವು ರೀತಿ ಬ್ರಾಹ್ಮಣ ಜೀವನದ ವಿಶೇಷ ಅಂಗ ಸೇವೆಯಾದುಂಡು. ಮಸ್ತ್ ಸೇವೆದ ಅವಕಾಶ ತಿಕ್ಕುನು ಮೀಪುನವು ಜೊತೆ ತಿಕ್ಕುನವು ಸ್ಥಾನ ತಿಕ್ಕುನವು ಜೊತೆ ತಿಕ್ಕುನವು ಇಂದು ಸಹ ಭಾಗ್ಯದ ನಿಶಾನಿಯಾದುಂಡು. ಇಂಚಿನ ಸೇವೆದ ಸುವರ್ಣ ಅವಕಾಶ ದೆತೊನ್ನಕುಲೆ ರಾಜ್ಯ ಅಧಿಕಾರಿ ಆದುಪ್ಪೇರು. ಸ್ಲೋಗನ್: ಪರಮಾತ್ಮನ ಪ್ರೀತಿದ ಪಾಲನೆದ ಸ್ವರೂಪ ಆದುಂಡು ಸಹಯೋಗಿ ಜೀವನ. ಅವ್ಯಕ್ತ ಸೂಚನೆ ಆತ್ಮೀಯ ಘನತೆ ಬೊಕ್ಕ ಪವಿತ್ರತೆದ ವ್ಯಕ್ತಿತ್ವನ ಧಾರಣೆ ಮಲ್ಪುಲೆ. ಪವಿತ್ರತೆ ನಿಕಲು ಜೋಕುಲ ಮಾತಿರದಲ ಮಲ್ಲೆರದಲ ಮಲ್ಲ ಶೃಂಗಾರವಾದುಂಡು. ಸಂಪೂರ್ಣ ಪವಿತ್ರತೆ ನಿಕಲ ಜೀವನದ ಮಾತಿರದಲ ಮಲ್ಲೆರದಲ ಮಲ್ಲ ಆಸೆಯಾದುಂಡು. ಘನತೆ ಬೊಕ್ಕ ವ್ಯಕ್ತಿತ್ವವಾದುಂಡು ಇನ್ನೇನು ಧಾರಣೆ ಮಲ್ಪುಲೆ ಸದಾ ತಯಾರಾದುಪ್ಪುಲೆ. ಅಪಗ ಪ್ರಕೃತಿ ತನ್ನ ಕೆಲಸ ಶುರು ಮಲ್ಪುಂಡು. ಪವಿತ್ರತೆದ ವ್ಯಕ್ತಿತ್ವದ ಸಂಪನ್ನ ರಾಯಲ ಆತ್ಮನು ಸಭ್ಯತೆದ ದೇವಿ ಬಂದು ಪನೋಡ. ಅಚ್ಚ. ಓಂ ಶಾಂತಿ.